ಹಾಯ್ ಮಾತೆಗೆ ನಮಸ್ಕಾರ. ಕರುಣ್ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗಲ ಸ್ವಾಗತ. ಇನಿಯಾನ ನಿಕ್ಲೆದುರು ಬ್ಲೂಪರ್ಸ್ ವೀಡಿಯೋ ಬತ್ತೊಂಬ ಇದೆ. ನೆಕ್ ದುಮ್ಮು ಮಲ್ತಿನ ವೀಡಿಯೋ ಪೂರ ಸ್ಟೋರೇಜ್ ಫುಲ್ ಆದ ಡಿಲೀಟ್ ಆತನ. ಇತ್ತೆ ರೀಸೆಂಟ್ ಆದ ಯಾನ ಕೇರಳದ ಪೋಯ್ನೇರ್ ದಿಂಚದ ಬ್ಲೂಪರ್ಸ್ ವೀಡಿಯೋ ಯಾನ್ ನಿಕ್ಲೆಗ್ ಪಾಡ್ದೆ. ನಿಕ್ಲು ತೆಲಿಪಂದೆ ಕುಲ್ಲೇರಂತೂ ಚಾನ್ಸೇ ಇಜ್ಜಿ. ಅಂಚಾದ ಈ ವಿಡಿಯೋಸ್ ತೂದು ಎಂಕ್ ಆಯ್ನಾತ್ ಕಮೆಂಟ್ ಮಲ್ಪಲೆ ಬನ್ನೊಂದು ಈ ವಿಡಿಯೋ ನಿಕ್ಲೇದು ಯಾನ ಪಾಡೊಂದುಲ್ಲೆ. ಬಲ್ಲಿ ಸ್ಟಾರ್ಟ್ ಮಲ್ಪುಗ. ಹೇ ಮೇಡಮ್ ಹಾಯ್. ಪಪ್ಪ ಕಟ್ಟದ ಕೋರಿಗಂದೇರು ಇತ್ತೆ ಯಾನ್ ಸಾಮಾನ್ಯ ಪುಡಿಗೆ ಮಲ್ಪಿರಿಗೆ ಯಾರು ಐಕ್ ಯಾನ್ ಬಂದ್ಬಿನಿ ಯಾರೇ ಮಲ್ಪಾಡಂದು ಅರೆಗೆ ಸಾಮಾನ್ಯ ಜಪ್ಪರೆ ಗೊತ್ತಿಜಿಗೆ ಐಕ್ ಯಾನ್ ಸಾಮಾನ್ಯ ಜಪ್ಪುಡಿಗೆ. ಓ ಸಾರಿ ಇತ್ತ ಬೋಲ್ತೋಜ ಈ ರಂಗಿ ಮಾಡ್ಲಿ ಇರಂತು ಇರಂತು ಇರಂತಿ. ಕೋರಿ ಸುಕ್ಕ ರೆಡಿ ಆತನ ಟೇಸ್ಟ್ ಮಾಡ್ತಾರೆ. ಚುಮ್ಮಿಲ್ಲಲ್ಲ ಚುಮ್ಮಿಡ ಕೊರ್ಪಾನ್ ಟೇಸ್ಟ್ ಮಾಡ್ತಾರೆ. ಹಾಂ ಯಾಲ ತೂಪ ಅರಿಪಿಲ್ಲ. ದಿಂಗಿರಿಯಾ ದಿಂಗಿರಿಯಾ ಇದಕ್ಕೆ ಚಿಂಟು ಆಮಿರ್ದಲ್ಲ ತಿಗೆ ಎಂಡ ಕೊರ್ಪಾರ. ಕೈ ಪತ್ತೋಡ ಮಂತೊಂದಿಲ್ಲ ಕಡ್ದಕ್ಕ. ಈತ ಬಂಗಾಳ ರೀಲ್ಸ್ ಓಡಿತ್ತಲ್ಲ. ಓ ದೇವರೇ दादी तेरे को अय्या ये कर दिया देखती ना आई जी. अयो ಫಸ್ಟ್ ಹಿಡಿದು ಬಲೆ ಬಲೆ ರಿಂಗ್ ಲೈಟ್ ಪತ್ತೊಂದು ನಮ್ಮ ಕಂಡಗು ಪೋಯಿ ಬಲೆ. ಕಣ್ಣು ದುಲೈ ಪಾಡೊಂದುಲ್ಲ. ಹಾಯ್ ಮಾತೆಗೆ ನಮಸ್ಕಾರ. ಬರ್ರೆ ಕಾಣೆ ಬೈದೇನೆ ಬತ್ತದ ದಾಲ ಮಲ್ದಿಜಿ ದಾಲ ತೀರ್ತಿಜಿ ಅಂತ ಬಾರೆ ಪಲೋಡ್ ಸೇರ್ದ ದೊಡ್ಡಮ್ಮ ಮುರಳಿ ಪಾನರ್ ಡೇಟ್ ಕಮೆಂಟ್ ಮಾಡಂತೆ ಇನ್ನೋಸೆಂಟ್ ದೊಡ್ಡಮ್ಮ ಇನ್ನೋಸೆಂಟ್ ಪುವರ್. ಕಮೆಂಟ್ ಬಂದಿದ್ದೀರಿ ಪಾಪ ಒಂಜಿ ಮನಜಕ್ಕ ಅದಕ್ಕೆ ಸುನಂದ ಅದಕ್ಕೆ ರಮ್ಯ ಏನಂಟಿ ಏನಂಟಿ ಸಂಜೀವಿ ಅದಕ್ಕೆ ಜ್ಯೋತಿ ಆರು ಜನ. ಕ್ವಿಕ್ ಕ್ವಿಕ್ ಆದ್ ಮಲ್ತೀನಿ ಮತ್ತಲ್ಲ ಮಾತ ರೆಡಿ ಆಯಿರಿ. ನನ್ನ ಒಂತೆ ಪೊರ್ತುಡು ಅಂಚಿದುಲ ಅಕ್ಕ ಅಂಚಿದುಲ ಒಂದು ಇಂಚ್ ಅಂಚಿದೀಯತಾ ಆಶಿತ ಆಂಟಿ ಒಂದು ಕೋರಿ ಕಂಡಿದ್ದಾರೆ ಈ ಸಲ ಹೋಯ್ ಸಲ ಏತಿತ್ತಂಡತೆ ಕೋರಿ ಸ್ವಲ್ಪ ಕೋರಿ ಹೋಯ್ ಸಲ ಹಾಂ ಹಾಂ ಝೂಮ್ ಹಾಂ ಝೂಮ್ ಮತ್ತು ಕುಟುಂಬದ ಮತ್ತೆ ಸೇರಿ ಬಂದಾಗ ಮಸ್ತ್ ಖುಷಿ ಆಪುಂಡು. ಇನ್ನು ಪೂರ ಒಳ್ಳೆ ಮಾತ್ರ ಆಂಟಿ ನಿದ್ರೆ ವೆಜ್ಜಿಗೆ. ಅರವಿಕಾಯಿ ತಿಳ್ಕೊಳ್ಳ ನಾಚಿಕೆ. ಆಂಟಿ ನೋಡೋಣ ಒಂದು ಕೋಲ ಅಂತ ಕೋಲ ಒಂದೆ ನಿಮ್ಗೆ 5 ವರ್ಷ ಆಂಟಿ. ಒಂದು ಏನಕ್ಕೆ ಏತು ವರ್ಷ ಇಡೀ ಬರ್ತದೆ ಕುಟುಂಬದಲ್ಲಿ 5 ವರ್ಷದಿಂದ ಬರಂದಿಲ್ಲ ದಾದ ಡಿಫ್ ಚೇಂಜಸ್ ಬರೋದಾದ ಚೇಂಜಸ್ ಮೂಲ್ ಮೂಲ್ ಪಾಡ ಈ ಅಲ್ಪ ಪಾಡೊಚ್ಚು ಮೂಲ್ ಪಾಡ ಮೆಲ್ಲ ಆಂಡ ಈ ಕೊರಳಿ ಈ ಕೊರಳಿಗೆ ನಿನ್ನ ಉಸಿರಿನ ಬಾಕಿ ಬರ್ತೀನಿ ಸಾರು ಉಂಟು ಬರ್ತೀನಿ. ಈ ಮೆದ್ದು ಪಾಡದು మేము ಕೈ ಕೈ ಅಡ್ಡ ಸ್ಟ್ಯಾಂಡ್ ಇಪ್ಪೊಡಿತ್ತು ಅಣ್ಣ ಈ ಕೊರಳಿಗೆ ನಿನ್ನ ಉಸಿರಿನ ಬಯಕೆಯು ಮುಂಗುರುಳಿಗೆ ನಿನ್ನ ಬೆರಳಿನ ಅದ ಅದದೇ ಮಮ್ಮಿ ಏನೇ ನೀರು ಆಮ್ಲೆಟ್ ಉಂಡಾ ಪುಲ್ಲಿಗ ಇವತ್ತು ಪ್ರೀತಿದೆ ಅಮ್ಮಿ ನಿಂದ ನಾನು ಚುಮ್ಮಿಗೆ ಸಣ್ಣ ಕೊಡ್ತಿದ್ದೀರಾ ತಿಂದಲ್ಲ ಹಾ ದೊಡ್ಡ ಇಂಚಿನ ದೊಡ್ಡದುಲೆ ಅಂದ ವನಿತಾ ಎಂ ಮೇರ್ನ 16 10th ಆನಿವರ್ಸರಿಗೆ sorry sis happy but